ಹಾಯ್ ಹೆಲೋ ನಮಸ್ತೆ ಎಂಚಲ್ಲರ್ ಯಾನು ನಿಕಲ್ ಅಕ್ಕೆಲಿ ನಿಖಿಲ್ ತೂ ಒಂದಲ್ಲ ದೇಸಿ ಟುಲು ಟಾಕ್. ಫಸ್ಟ್ ಆಫ್ ಆಲ್ ಪೂರಕ್ಲೆಗ್ ಥ್ಯಾಂಕ್ಸ್, ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲು ಆತ ಸಪೋರ್ಟ್ ಮಲ್ತೊಂದುಲ್ಲರ್. ಅಂಚನೆ ನಿಕ್ಲು ಸಪೋರ್ಟ್ ಮಲ್ತೊಂದುಪ್ಪುಲೆ ಯಾನು ಎಡ್ಡೆಡ್ಡೆ ವಿಡಿಯೋ ಪಾಡೊಂದು ಎಪ್ಪು ನಿಕ್ಲೆಗ್ ಆಪ್ಟಿಕಲ್ದ ಬೊಕ್ಕ ದಾದ ಪಂಡ ಇನಿತ್ತ ಸ್ಪೆಷಲ್ ಟಾಪಿಕ್ ಆದ ಯಾನ್ ಬೈದೆ ಅವೇ ಐ ಟೆಸ್ಟಿಂಗ್ ಪಂಡ ನಮ್ಮ ಕಣ್ಣು ಪರೀಕ್ಷೆ ಎಂಚ ಮಲ್ಪುನು ಐಕ್ ಓಪುರ ಮಿಷಿನರಿ ಉಂಡು ನಮ್ಮಡ ಓಪುರ ಮಿಷಿನರಿ ಉಂಡು ಅವು ನಿಕ್ಲೆಗ್ ತೋಜಾವೆ ಐತ ದುಂಬು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಲೈಕ್ ಮಲ್ಪು. ಬೊಕ ಒಂಜಿ ವಿಷಯ ಏರಂಡ ಪೊಸತ್ ತೂಂದುಲ್ಲರ ಎನ್ನ ವಿಡಿಯೋ ಅಕುಲು ಪ್ಲೀಸ್ ಎಣ್ಣು ಮುಟ್ಟ ತೂಲೆ ನಿಕ್ಲೆಗ್ ಅವು ಗೊತ್ತಾಡೋ ಪುರ ಎಣ್ಣು ಮಟ್ಟ ತೂಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚಂಡ ತಡ ಮಲ್ಪನ್ ಬೊಚ್ಚಿ ಪೋಯಿ ನಮ ತೂಲೆ ಒಂದು ಎಂಕಲ ಕ್ಲಿನಿಕ್ ಲಾಸ್ಟ್ ಟೈಮ್ ಎನ್ನಿಕ್ಲೆ ಪಂದಿತ್ತೆ ಅಂತ ತೋಜಾದ್ಲ ಇತ್ತೆ ಒಂದು ಕ್ಲಿನಿಕ್ ಇನ್ನು ಡೀಟೇಲ್ಸ್ ಅದು ಪನೊಂದುಲ್ಲೆ ಒಂದು ಮಿಷಿನರಿ ಬೊಕ್ಕ ಒಂದು AR ಮಿಷಿನ್ ಗೊತ್ತುಪ್ಪು ಕಂಡು ಪರೀಕ್ಷೆ ಮಲ್ತು ಬೇರೆ ಪೋದಿದ ನಕ್ಲು ಗೊತ್ತುಪ್ಪು AR ಆಟೋ ರಿಫ್ರಾಕ್ಷನ್ ಮಿಷಿನ್ ಒಂದು ಮೂಲು ಇಂಚ ಮಂಡೆ ದೀದ್ ಇಂಚ ಮೂಲ ಹೆಡ್ ದೀದ್ ಮೂಲು ಟೆಸ್ಟ್ ಮಲ್ಪುನು ಬೊಕ್ಕ ಐತ ಬೊಕ್ಕ ನೆಕ್ಸ್ಟ್ ಒಂದು ಲೆನ್ಸೋಮೀಟರ್ ನಮ್ಮಡೆ ನಿಕಲ ಓಲ್ಡ್ ಗ್ಲಾಸ್ ಇತ್ತಂಡ ಐಟ್ ಪವರ್ ತೂಪಿನ ಮಿಷಿನ್ ಉಂಡು ಲೆನ್ಸೋಮೀಟರ್ ಇಂಚನೆ ಓಂಡ ಲೆನ್ಸ್ ಬರೀತನ ಮುಲ್ತು ದೀದ್ ಎಂಕ್ಲೆ ಗೊತ್ತಾಪುನು ಒಂದು ಪೂರ ತೋಜಾಪುನು ಡೀಟೇಲ್ಸ್ ಬೊಕ್ಕ ಒಂದು ಫೊರಪ್ಟರ್ ಪಂಡ ನಿಕ್ಲೆಗ್ ಮುಲ್ ಕುಲ್ಲುದು ಡೈರೆಕ್ಟ್ ಡಾಕ್ಟರ್ ನಕುಲ ಅಂಡ ಎಂಕ್ಲ ಆಪ್ಟೋಮೆಟ್ರಿಸ್ಟ್ ಅಂಡ ಆಪ್ಟೋಮಾಲಜಿ ಅಂಡ ಮುಲ್ ಇಂಚ ತೂಪಿನಿ ಕಣ್ಣು ಪರೀಕ್ಷೆ ಮಲ್ಪುನು ಒಂದೇಟ್ ಕಣ್ಣು ಪರೀಕ್ಷೆ ಮಲ್ತು ಒಂದೇಟ್ ತೂಪಿನಿ ಐತ ಬೊಕ್ಕ ಒಂದು ಮಾನಿಟರ್ ಒಂದೇಟ್ ಕಿಂಜಿ ಅಕ್ಷರ ಬರ್ಪುನು ಒಂದೇಟ್ ಲೆಫ್ಟ್ ರೈಟ್ ಅಂಚನೆ ಪೂರ ಬೇತೆ ವರ್ಡ್ಸ್ ಉಂಡು ಐತ ಬೊಕ್ಕ ಒಂದು ಟ್ರಯಲ್ ಸೆಟ್ ಒಂದು ದುಂಬು ಮ್ಯಾನುವಲ್ ಯೂಸ್ ಮಲ್ತೊಂದಿತ್ತೇರು ಇತ್ತೆ ಫಾರಪ್ಟರ್ ಒಂದು ಯೂಸ್ ಮಲ್ಪುನ್ ಒಂದು ಮ್ಯಾನುವಲ್ ಟ್ರಯಲ್ ಸೆಟ್ ಪನ್ಪೇರು ಬೊಕ್ಕ ಮೂಲು ಎಂಕಲ್ಲ ಒಂದು ಕ್ಲಿನಿಕ್ ಪೂರ ಉಂಡು ಸ್ಯಾನಿಟೈಸರ್ ಹ್ಯಾಂಡ್ ವಾಶ್ ಬೊಕ್ಕ ಒಂದು ಪೂರ ಸೆಟ್ ಮಲ್ತು ದೀತೀನಿ. ಇರತ್ತೆ ಪೂರ ಮಿಷಿನರಿ ಉಂಡು ಬಂದ್ ಕಣ್ಣು ಪರೀಕ್ಷೆ ಮಲ್ಪುನ ನಮ್ಮ ಆಪ್ಟಿಕಲ್ ಶೋರೂಮ್ ಈತಿ ಮಿಷಿನರಿ ಇಪ್ಪುನ ಎಂಕ್ಲೆಗ್ ಪೂರ ಬೋರ್ಡ್ ಆತೆ ಇಪ್ಪುನ ಲೆನ್ಸೋಮೀಟರ್ ಬೊಕ್ಕ ಕಣ್ಣು ಪರೀಕ್ಷೆ ಮಲ್ಪುನ ಪೂರ ಬೊಕ್ಕ ನೆಕ್ಸ್ಟ್ ದಾದ ಪಂಡ ಪ್ಲೀಸ್ ದಾಲ ನಿಕ್ಲೆಗ್ ಡೌಟ್ ಇತ್ತುಂಡ ಕಮೆಂಟ್ಸ್ ಮಲ್ಪುಲೆ ಕಮೆಂಟ್ಸ್ ಯಾನ್ ನೆಕ್ಸ್ಟ್ ಬ್ಲಾಗ್ ನಿಕ್ಲೆಗ್ ಆನ್ಸರ್ ಮಲ್ಪುವೆ ಬೊಕ್ಕ ಎರಡ ಹೊಸ ವ್ಯೂವರ್ಸ್ ಇತ್ತುಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ನಿಕ್ಲೆಗ್ ಹೆಲ್ಪ್ಫುಲ್ ಆಪುಂಡು ಉಂಡು ನಿಕಲ ಫ್ರೆಂಡ್ಸ್ ಫ್ಯಾಮಿಲಿ ಏರಂಡ ಕಲ್ತೊಂದಿತ್ತಡ ಅಕ್ಲೆಗ್ಲ ಹೆಲ್ಪ್ ಆಪುಂಡು ಅಕ್ಲೆಗ್ಲ ಪನ್ಲೆ ನಿಕ್ಲು ಒಂದು ಶೇರ್ ಮಲ್ಪುಲೆ ವಿಡಿಯೋಸ್ ಬೊಕ್ಕ ಅಂಚನೆ ನೆಕ್ಸ್ಟ್ ಬ್ಲಾಗ್ ಹೊಸ ಟಾಪಿಕ್ ಆದ್ ಬರ್ಪೆ ಅದ ಮುಟ್ಟ ನಮಸ್ತೆ.